ತುಳುನಾಡದ ಸತ್ಯಚಿತ್ತೊಳ್ನ ಕೊಡಿಯಡಿಟ್ಟು ಪದ್ನಾಜಿ ವರ್ಗ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ತನ್ಕುಲು ಈ ನೆಲತ ಸತ್ವನು ತತ್ವನು ಸತ್ಯದೊಟ್ಟಿಗೆ ಸಮಾಜದ ನಡುಟು ಬಾರಿ ಅದ್ಭುತವಾದ ಮೆರೆಪಾವುನ ಕಲನೆ ದೈವದ ಕಲ ಬಂದುಡೆ ಅಂಚಿತ್ತಿನ ದೈವದ ಕಲತ ಉಲೈ ಎಂಚೆಂಚಿನ ವಿಶೇಷ ಒಂಜಿ ತಿರ್ಲುಲ ಅಡಂಗದ ಅವೇನು ಪೂರ ಜನಕ್ಲೆಗ್ ಎತ್ತ ಎರೆಬೋಡಾದ ನಮ್ಮ ಟಿವಿ ಕಠಿಣಂಚೊತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ಇನಿತ ನಮ್ಮ ದೈವದ ಕಲ ಕಾರ್ಯಕ್ರಮಡು ಬಾರಿ ವಿಶೇಷವಾದ ದೈವಾರಾಧನದ ಕೊಡಿಯಡಿಟೆ ನಿರಂತರವಾದ ದೈವದ ಸೇವೆ ಮಲ್ತೊಂದಿಪ್ಪುನೆ ಮಾತ್ರ ತಂದೆ ಬಾರಿ ಅದ್ಭುತವಾಯಿನಂಚುತ್ತಿನ ಒಂಜಿ ಕೋಲಕಟ್ಟುನಾರಾದಿತ್ತೊಂದು ಐಟ್ಲ ಕಲ್ಲುಟ್ಟಿ ಕಲ್ಕುಡನ ಕತೆನು ನಿರಂತರವಾದ ತನ್ನ ನಾಲೈದ ಕೊಡಿಜಿಡ್ಡೆಡು ಕುಲ್ಲಾದೆ ಬಾರಿ ಅದ್ಭುತವಾದ ಜನಕ್ಲೆಗ್ ಅರ್ಥ ಪುನಲ್ಕ ಆ ಸತ್ಯೊಳ್ನ ಕತೆಗಳನ್ನ ತೆರಿಪವನಂಚುತ್ತಿನ ಶಕ್ತಿ ಇತ್ತಿನಾರು. ಆತ ಮಾತ್ರ ತಂದೆ ತುಳುನಾಡದಾದ್ಯಂತ ಇನಿಕ್ ಸೋಣ ಸಂಕ್ರಾಂತಿ ಕೋಡೆವರೆ ಮುಟ್ಟೊಗ್ಲ ಆಟಿ, ಆ ಆಟಿ ತಿಂಗೊಳ್ಡು ಆಟಿ ಕಳಂಜನ ಸಂದಿಲ ಬಾರಿ ಅದ್ಭುತವಾದ ಗೊತ್ತಿತ್ತಿನಂಚುತ್ತನ ಕೆಲ್ಲತ್ತೆ ಮಾರ್ನಾಡದ ಗೌರವಾನ್ವಿತ ಆನಂದ ನಲಿಕೆ ನಮ್ಮೊಟ್ಟಿಗುಳ್ಳೇರು ಅರಣ್ಯ ಲೇಸಿಗೆ ಮೋಕಿಡಿ ಎತ್ಕೊಂಡು. ನಮಸ್ಕಾರ. ಅನ್ನದಣ್ಣ, ಸೀದ ವಿಷಯಕ್ಕೆ ಬರ್ಪೆ. ಎಲ್ಲಿಯ ಪ್ರಾಯುಡು ಮಸ್ತ್ ದೈವಾರಾಧನೆದ ಸಂಧಿ ಪಾರ್ದನಳು ಪೂರ ಇರು ಭಾರಿ ಪೊರ್ಲು ಪಣ್ಪಾರು. ಅವರ ನಮ್ಮ ದೈವದ ನಡೆ ಕಾರ್ಯಕ್ರಮ ಪುನಗ ಇರು ಕಲ್ಲುಟ್ಟಿನ ಸಂದಿನ ಕಥೆನ ಭಾರಿ ಪೊರ್ಲು ಸಮಾಜಗೂ ತೆರಿಪದಿತ್ತಾರೆ. ಈರ್ನ ದೈವಾರಾಧನೆ ಈರ್ ಏತು ಪ್ರಾಯುಡು ಜತ್ತಾರೆ, ಏತು ಪ್ರಾಯುಡು ಮಾಡೋದು? ದೈವ ಆರಾಧನೆ ಮಂಡಂದಾಂಡ ಆ ಪೂರ್ತುಡು ಮೂಲತವಾದ ಹಿರಿಯರು ಅಜ್ಜರಿತ್ತೀರು, ಅಮ್ಮೇರು ದೈವ ಕಟ್ನಾರ ಅತ್ತಂಡಲ್ಲ, ಅಜ್ಜರ್ನ ಮುಖಾಂತರ ದೈವದ ಚಾಕಿರಿಗೆ ಬೋದು. ಅಜ್ಜರ್ನ ಬುಧರ್? ಐತು ಪಾಂಡ್ರು, ಐತು ಪಾಂಡ್ರೊಂದು. ಐತು ಪಾಂಡ್ರು. ಕೆಲ್ಲತ್ತ ಐತು ಪಾಂಡ್ರು ಪಂಡ ಆರೊಂಜಿ ಎಂಕ್ಲಂಚಿ ಕಾರ್ಕಳ ಸಂದಡು ವರ್ತೆ ಚಾಮುಂಡಿ ಬಂಡ ಆರು ಪ್ರಧಾನ. ಅವು ಕೆಲ್ಲತ್ತೆದ ಐತು ಕಟ್ಟೋಡುಂದು. ಐದು ಬೊಕ್ಕದಾದ ಬಣ್ಣಂದಾಂಡ ಪಂಜುರ್ಲಿ ದೈವ, ಅತ್ತಡ ಮಾಕಾಲ್ದಿ ಮಾತ ಇತ್ಯಾದಿ ದೈವಗಳಿಗೆ ಮತ್ತು ಚಾಕರಿ ಮಲ್ದನಾರು. ಅರೆಗ್ ಪ್ರತಿ ಒಂಜಿ ವಿಷಯಲ ಈ ತುಳುನಾಡದ ಬಗ್ಗೆ ದಾದ ಮತ ಉಂಡ ಎನ್ನ ಅಜ್ಜಿ ಯಕ್ಷಗಾನ ನೋಡಿತ್ತೀರು. ಯಕ್ಷಗಾನ ನೋಡಿತ್ತದ್ದು ಐದು ಬೊಕ್ಕ ಜಾನಪದ ಕಲೆಗೆ ಬರ್ತೀರು. ಆ ಜಾನಪದ ಕಲೆಟ್ಟು ಈ ದೈವದ ಚಾಕಿರಿ ಮಾಡ್ಕೊಂಜ ಭಾಗ್ಯವನ್ನು ದೇವರ ಕೊರಿಯರು. ಆಂಡ ಕಾಲಕ್ರಮೇಣ ಪ್ರಕಾರ ಅರೆಗ್ ಪ್ರಾಯಾಂಡ್ ಎಂಗ್ಲಿಗೆ ತಿಳುವಳಿಕೆ ಕಮ್ಮಿ ಇತ್ತಂಡು. ಆ ತಿಳುವಳಿಕೆ ಕಮ್ಮಿ ಇಪ್ಪುನಂಚಿನ ಗಳಿಗೇಡು ತಿಳುವಳಿಕೆಗೆ ಬೋಡಾದು ಈ ಅಜ್ಜಡ ಕೇಂಡದು ದೈವಗೂ ಮಾತ ಇಂಚಿನ ವಾ ದೈವಲಿಗೆ ಮಾತ ಓ ಮಾತ ಕಟ್ಲೆಲುಲ್ಲ, ಇಂಚಿನ ಇಂಚಿನ ದೈವಲಿಗೆ ಓ ಸಂದು ಸಂದಿಲು ಮಾತ ಉಲ್ಲ, ವಾ ಲೆಕ್ಕೋಡು ಮಾತ ಪೋಡು ಬಣ್ಣಾಗ ದೈವದ ಸಾದಿಡು ನುರ್ಕುದು ಪೋರ ಬಲ್ಲಿ. ದೈವದ ಮಿತ್ತು ನಂಬಿಕೆ ದೀವೋಡು, ದೈವದ ಮಿತ್ತು ಭಕ್ತಿ ದೀವೋಡು. ಆ ಭಕ್ತಿಡು ಪೋಡ್ದಂಡ ದೈವಲು ನಂಗೆ ಕೈ ಪತ್ತದು ನಡಪ ಉದ್ದೇಶ ಉಪದೇಶವನ್ನು ಮಾತ ಕೊಡ್ತಿರು. ದಯಬಂಡ ಆರು ಸಾಧಾರಣ ಮಂಡದ್ದು ಒಂಜಿ 15 ವರ್ಷ ಅಂಡ ತೀರುದು. ಐದು ಬೊಕ್ಕ ಕೆಲ್ಲತ್ತೆ ಐತುನ ಪುಲ್ಲಿ ಕೆಲ್ಲತ್ತೆ ಆಣ ಅಂದೆ ಬಂಡದು. ಅಂಚ ಮಾತ ಮತ್ತ ಬಿರುದು ಕೊಡ್ತಾನ ಒಂಜಿ ಲೆಪ್ಪು ಗೊಂಜಿ ಹಕ್ಕು ಕೊಡ್ತೀರು. ಆನಂದಾಂಡ ಈ ಮುಲ್ಪ ಯಾನ ದೈವಕ ಚಾಕಿರಿ ಮಲ್ಪರ ಬತ್ತಿನದ ಬೊಕ್ಕ ಸಾಧಾರಣ ಮಟ್ಟಡು ಕಲ್ಲೊಟ್ಟಿ ಅವಾಡು, ಪಂಜುರ್ಲಿ ಅವಾಡು, ಅತ್ತಂಡ ಕೋರ್ದಬ್ಬ, ಕೊರಗಜ್ಜೆ, ಕೊರತ್ತಿ ಇತ್ಯಾದಿ ದೈವಲಿಗೆ ಮಾತ ಚಾಕಿರಿ ಮಲ್ತೊಂದುಲ್ಲ ದೈವದ ಕಲೊಟ್ಟು. ಆನಂದ ದೈವದ ಕಲ ಚಾಕಿರಿ ಮಲ್ತೊಂದು ಇಪ್ಪುನ ಗಲಿಗಿಡು ದೇವನ ಮೂಲತವಾದ ಕೆಲ್ಲತ್ತೆ ಮಾರಡಂದು. ಕೆಲ್ಲತ್ತೆ ಮಾರಡು ಇತಿಹಾಸೋಡು ಮಾತ ಪುರಾಣೊಲಿತ್ತ. ಆ ಇತಿಹಾಸೋಡು ಪುರಾಣೊಲಿಪ್ಪುನಂಚಿನ ಗಲಿಗಿಡು ಐಕ್ ಮಾತ ಈ ದೈವದ ಕಲಾ, ದೈವದ ನಡೆ, ದೈವ ಆರಾಧನೆ. ಈ ಪೂರ ದೈವದ ಕತೆಕ್ಲೇನು ಇರು ಅಜ್ಜೇರ್ ಹಿಡ್ದು ಕಲ್ತಾರೆ. ಇರು ನಮ್ಮೇನ ಬುದಾರೆ? ಚೆನ್ನ ಪಾಂಡ್ರುಂದು. ಚೆನ್ನ ಪಾಂಡ್ರು ಅರ್ಧ ಕೆಲಸ ಮಾಡ್ತಾರೆ. ಆರು ಕೂಲಿ ಬೇಲೆ, ಕೂಲಿ ಬೇಲೆ ಬಂದ ಎಂಗ್ಲಿನ ಜಾತಿ ಕಟ್ಲೆ ಮುಟ್ಲೆ ಕಟ್ ಮಾಡ. ಮುಟ್ಟಲೆ ಕಟ್ಟು. ಪಾಲೇನು ಕಾಣುತ್ತದೆ, ಐದು ಮುಟ್ಟಲೆ ಕಟ್ಟದು ಬಣಪತ್ತ ಕಾಲ. ಆಂಡ ಅರೆಗ್ ದೈವಾರಾಧನೆದ ಕಟ್ಲೆ ಎನ್ನ ಎನ್ನ ಪೊಪ್ಪ ಏರು ಬಣ್ಣಂದ ಎನ್ನ ಅಜ್ಜರ್ನ ಅರುವದೆ ಪಲ್ದಿನ ಮಗೆ. ಆರು ಚಾಕರಿ ಮಲ್ತೊಂದು ಇಜ್ಜಾಂಡು. ಮಲ್ತೊಂದು ಇಜ್ಜಾಂಡು ಬಣ್ಣಂದ ಮಲ್ದೇರಿಗೆ ಒಂಜಿ ರಡ್ಡು ಗಾಡಿಟ್ಟು ಮಲ್ದೇರಿಗೆ ಆ ರಡ್ಡು ಗಾಡಿ ಮಲ್ತದು ಎಂಕೊಂದು ಆ ಒಂದು ಬಣ್ಣದ ಆರು ಬಿಡ್ತಾನೆ. ಇತ್ತೆ ಈರ್ನ ಕುಟುಂಬದಿಲ್ಲ ಅಲ್ಪ? ಎನ್ನ ಕೆಲ್ಲ ಬುತ್ತಿಗೇನೆ. ಕೆಲ್ಲ ಪುತ್ತಿಗೆಡು ಇರ್ನ ಪಂಡ ನಿಗಲಿಗೆ ಮಕ್ಕಳ ಕಟ್ಟ ಅಳಿಯ ಕಟ್ಟ? ಮಕ್ಕಳ ಕಟ್ಟು. ಮಕ್ಕಳ ಕಟ್ಟ. ನಿಗಲ ಕೆಲ್ಲ ಪುತ್ತಿಗೆಡು ನಿಗಲ ದೈವಳುಪುರ ಕುಟುಂಬ ದೈವಳುಪುರ ಒಪುರ? ಎಂಕ್ಲೆನ ಕುಟುಂಬದ ದೈವಳು ಪ್ರಧಾನ ದೈವ. ಪ್ರಧಾನ ದೈವ ಹಲೇರ ಬಂಜುರ್ಲಿ. ಹಲೇರ ಬಂಜುರ್ಲಿ. ಕುಪ್ಪೆ ಬಂಜುರ್ಲಿ. ಕುಪ್ಪೆ ಬಂಜುರ್ಲಿ. ಕೊರತಿ ಗುಲಿಗೆ. ಕೊರತೆ ಗುಳಿಗೆ. ಕಲೊಟ್ಟಿ ಬಂಜುರ್ಲಿ. ಕಲೊಟ್ಟಿ ಬಂಜುರ್ಲಿ. ಮಂತ್ರ ದೇವತೆ. ಚಾಮುಂಡಿ ಗುಲಿಗೆ. ಚಾಮುಂಡಿ ಗುಲಿಗೆ ರಡ್ಡ ಉಂಟು ಎಂಕ್ಲೆಗೆ, ಒಂಜಿ ಅಜ್ಜಿನ ಉಂಡು ಒಂಜಿ ಅಜ್ಜರ್ನ ಉಂಡು. ರಡ್ಡೆಲ್ನ. ಚಾಮುಂಡಿ ಗುಲಿಗೆ, ಚಾಮುಂಡಿ ಗುಲಿಗೆ ಐದು ಬೊಕ್ಕ, ಐದು ಬೊಕ್ಕ ಎನ್ನ ಮನಭಕ್ತಿ ಪ್ರಕಾರ ನಮ್ಮದು ಬತ್ತಂಚಿನ ಅಜ್ಜೆ. ಅಜ್ಜೆ. ಸಾರರ ಭಟ್ಟದ ಅಜ್ಜೆ. ಸಾರರ ಭಟ್ಟದ ಅಜ್ಜನ. ಉಂದು ದುಂಬುರ್ದಿಂಚ ನಿಗಲ್ನವ್ಲು ಇತ್ತಂಡ ಅತ್ತು ಅಜ್ಜೆರ್ ಉಪ್ಪುನಗ ಪಂಡ ಇರ ಐತು ಪಾಂಡ್ರ ಉಪ್ಪುನಗ ಒಬ್ಬರ ದೈವಳ ಇತ್ತ? ಅವೇ ಮೂಲತವಾದ ಹಲೇರ ಬಂಜುಲಿ, ಕುಪ್ಪೆ ಬಂಜುಲಿ, ಕಲೊಟ್ಟಿ ಬಂಜುಲಿ, ಮಂತ್ರ ದೇವತೆ, ಚಾಮುಂಡಿ ಗುಲಿ, ಚಾಮುಂಡಿ ಗುಲಿಗೆ ಜಟ್ಟಿಂಗಿ. ಮೊಕಲು ಪೂರ. ಅವು ಕುಟುಂಬದ ದೈವಗಳು. ಎಂಗ್ಲಿನ ಹಿಡ್ದಾದ ಬಣ್ಣಂಡ ರಡ್ಡಲ ಉಂಡು, ಅಲಿಯ ಕಟ್ಟಲು ಉಂಡು, ಮಕ್ಕಳ ಕಟ್ಟಲು. ಮಕ್ಕಳ ಕಟ್ಲುಂಡ. ಆಂಡ ನಾನು ಅಂಚಿದ ಅಜ್ಜಿನ ದೈವಲು ಉಂಡು, ಇಂಚಿನ ಅಜ್ಜರ ದೈವಲು ಉಂಡು. ಅಜ್ಜರನ ದೈವకు ಬತ್ತನಂದಾಂಡ ಎನ್ನ ಅಮ್ಮೇರು ಅರೆಗೆ ಅರವದಿ ಅಂಚ ಹಕ್ಕಡು ಬತ್ತನು. ಅಂಚ. ಹಕ್ಕಡು ಬರ್ತದೆ ಐದು. ರಡ್ಡೆಲ್ಲ ನಿಕುಲು ಆರಾಧನೆ. ಆರಾಧನೆ ಮಲ್ತೊಂದುಲ್ಲ. ನೀರು ಸುರು ಕಟ್ಟಿನ ದೈವದ ಕೋಲವು? ಸುರು ಕಟ್ಟಿನಂಚಿನ ದೈವದ ಕೋಲ ಬಣ್ಣಂದಂಡ ಈ ಮುಗೇರಲ ಕಾಲ ಬಣ್ಣದ ಉಂಡತೆ. ಅಂದ ಅಂದ. ಅಲ್ಪ ತಂಗಡಿ ನೇಮ. ತಂಗಡಿ ನೇಮ. ತಂಗಡಿ ನೇಮ ಹೊಡ್ದು ಬೊಕ್ಕ ಐಟ್ ಕಾಟುದಾಯಿ ಬೊಕ್ಕ ಒಂದು ಕಲ್ಲೊಟ್ಟಿ ನೇಮ. ಕಲ್ಲೊಟ್ಟಿ ನೇಮ ಒಂದೊಂದು ಐಟ್ಲ ಒಂಜಿ ವ್ಯತ್ಯಾಸ ಉಂಡು. ಸುರುಕು ಪ್ರಧಾನೋಡಿಯಾನು ನೆಕ್ ರಂಗಭೂಮಿಗೆ ಜತ್ತೆ. ರಂಗಭೂಮಿಗೆ ಜತ್ನ ಇದು ಬೊಕ್ಕ ಯಕ್ಷಗಾನ. ಒಂಚೂರು ರಂಗಭೂಮಿ ಬೇಡ ವಾ ರಂಗಭೂಮಿ? ರಂಗಭೂಮಿ ನಾಟಕ ಒಲಿಯನ್. ನಾಟಕಡು, ನಾಟಕ ಹೋಗಿತ್ತಾರ? ನಾಟಕಡು ಈ ಕೋ ಈ ಹಾಸ್ಯ ಹಾಸ್ಯ ಪಾತ್ರೋಡು ಮಾತ್ರ, ಹಾಸ್ಯ ಪಾತ್ರೋಡು ಇತ್ತದು. ಐದು ಬೊಕ್ಕ ಅವೇನು ಬುಣ್ಣಿ ಯಕ್ಷಗಾನಗು. ಈ ರಂಗಭೂಮಿ ವಾ ವಾ ತಂಡೋಡಿತ್ತ? ಅವು ತಂಡ ಬಂಡ ಎಂಕ್ಲೆನ ಒಂಜಿ ಹಳೆ ವಿದ್ಯಾರ್ಥಿಗಳನ್ನ. ಊರ್ದ ಶಾಲೆ? ಶಾಲೆದ ಮಾತ ಐಟ್ ಮಾತ ಬೊಕ್ಕ ಎಂಕ್ಲೆನ ಪಾನಾರ ಸಂಗೋಡು ಮಾತ ಐಟ್ಲೆತ್ತುಂಡು. ಐದು ಬೊಕ್ಕದಾದ ಬಣ್ಣಂದಾಂಡ ಏನನ್ನು ತೂದು ಎಂಕ್ಲೆ ಅಲ್ಪ ಕಟೀಲ್ದ ಮೇಲದ ಆಟ ಆಂಡು ಒಂಜಿನ ಮೇಲ. ಒಂಜಿನ ಮೇಲ ಆನಗ ಆ ಪೊರ್ತುಡು ಏನಲ್ಲ ಲೆತ್ತಿರು ಮೇಲ ದೇವಸ್ಥಾಪಕರು ಲೆತ್ತದು ಆಟೋಗೆ ಬರ್ಪನಾಗ ಎಂಡೇರು. ಆಪಗ ಎಂಕ್ ಬಾಯಿ ಎಳ್ಯ ಪ್ರಾಯ ಯಾನ್ ಬರ್ಪೂಜಿಂದು ಮಂಡೆ. ಐದು ಬೊಕ್ಕ ಕುಡ ಒಂಜಿ ಹಠ ಬತ್ತುಂಡು, ಆಟೋಗೆ ಪೋಂಡೆ ಇಂಚ ಅಂದು. ಐಟ್ ಹವ್ಯಾಸಿ ಕಲೆ ಅದು ಇಕ್ಕುಲು ಒಂಜಿ ಐನು ಮೇ ಶ್ರೀನಾಥ್ ಮಂಗಲಪಾಡಿ ಬಣ್ಣದ ಇತ್ತೇರು. ಮಂಗಲವಾಡಿ. ಆರು ನೊಟ್ಟುಗು ಕಲ್ ಹದ್ಯೊಲಿನ ಮಾತ ಕಲ್ತದು, ಆ ಹದ್ಯೊಗು ಪದ್ಯೊಲಿನ ಮಾತ ತೆರಿಯೊಂದು ಯಕ್ಷಗಾನೋಡು ನಾಲ್ ಪಾತ್ರ ಪಾದೆ. ಓಬ್ರ? ಬ್ರಹ್ಮನ, ವಿಷ್ಣುನ, ಅಂಚನೆ ನೆಟ್ ಸಖಿ ಕಿಲೋಟ್ರುಗು ಸಖಿ. ಅಂಚ ಐದು ಬೊಕ್ಕ ಒಂಜಿ ಒಂಜಿ ರಾಜನ ರಾಜನೊಟ್ಟು ರಾಜನ ಮಗಲು, ಈ ನಾಲ್ ವೇಷ. ಪೊನ್ನೇಶ್ವರ ಹುಷಾರಿದ್ದಾರೆ. ಪೊನ್ನೇಶ್ವರ ಅಂಚ ಅಂಚ ಇತ್ತದು. ಐದು ಬೊಕ್ಕ ಅವೇನ್ಲ ಬುಡಿಯ ಸಂಭಾವನೆ ಕಮ್ಮಿ ಆಂಡ್. ಸಂಭಾವನೆ ಕಮ್ಮಿ ಆಂಡ್. ಐದು ಬೊಕ್ಕ ಜನ ಜೀವನಗೂ ಸಾಧ್ಯ ಒಂಜಿ ಆವಡ್ ತಗೊಂಡದ್ದು ಈ ಉದ್ಯೋಗಕ್ಕೂ ಜತ್ತನು. ನೇಮಗು. ನೇಮಗು ಜತ್ತನು, ನೇಮಗು ಜತ್ತನು ಬಣ್ಣಂದಾಂಡ ಐಟೊಂಜಿ ಎನ್ನೊಂಜಿ ಹಿರಿಯಾರು ಇತ್ತಿರು. ಹಿರಿಯಾರು ಬಣ್ಣಂದಾಂಡ ಎನ್ನ ಅಜ್ಜೆರೆಗ್ ಅಜ್ಜೆರ್ನ ಫಲಯ ನಮಗೆ ಆರೊಂಜಿ ಒಂಜಿ ತತ್ತದೊಂಜಿ ಪಾತ್ರೆ ಬನ್ನಿ. ಆ ಪಾತ್ರೆ ಬನ್ನಿಯ ಉದ್ದೇಶಕ್ಕೂ ಬೋಡಾದು ನಿಕ್ಲೇನ ಎದುರು ಯಾನೊಂಜಿ ರಾಜ ಕಲಟು ಕೂಡೋಡು, ದೈವದ ಕಲಟು ಚಾಕಿರಿ ಮಲ್ಪೋಡು ಪನ್ಪುನಂಚಿನ ಆಸೆ ಬತ್ತಂಡು ಅಜ್ಜಡ ಮಾತ ತೆರಿಯೊಂದು ತೆರಿದು ಕಲ್ತೆ. ಆರು ಆರೇ ಬತ್ತದ ಎನ್ನ ತರೆ ಬುಜಿ ಬುಡಿಯೇರು ಎನ್ನ ಚಿಕ್ಕಪ್ಪಲಕನೇ ಇರುಲ್ಲ ಅಂತ ಆನಿ ಕೊಡ್ತನಂಚಿನ ಉಪದೇಶ ಅಜ್ಜಿ ಎನ್ನ ಅಜ್ಜರು ಬಂತದಾದ ಪಂಡಂದಂಡ ದೈವ ಚಾಕಿರಿ ನಿಷ್ಠೆ ಮಲ್ತದ ಬಲೆ ಮಗ, ನೆಟ್ಟು ವ್ಯತ್ಯಾಸಗಳು ಮಾತ ಅವರ ಬಲ್ಲಿ ನಮ್ಮ ಕೈಟ್ ನಿಂದನೆಲು ಮಾತ ಕೇ ನಮಕೇನಾರ ಬಲ್ಲಿ ದೈವ ನಮ್ಮಡ ಏನ ಪನ್ಪೌಂಡು ಅವೇನು ಮಲ್ತಂದು ಹೋಲಿ ಆಂಕಾರ ನೂರುಕ್ಕು ಬಂಡದು ಇಪ್ಪರ ಬಲ್ಲಿ ಅಂತ ಅನ್ಕೊಂಡ ಉದ್ದೇಶ ಕೊಡ್ತೀರ ಅಜ್ಜರು. ಇತ್ತೆ ಕೆಲ್ಲ ಪುತ್ತೆ ಮಾರನಾಡ ಬಣ್ಪ ನಾವು ಕಾಳಮ್ಮ ಬೊಕ್ಕ ವೀರೆ ಕಲ್ಲುಟ್ಟಿ ಕಲ್ಕುಡನ ಮೂಲ. ಈ ಕಲ್ಲುಟ್ಟಿ ಕಲ್ಕುಡನ ಮೂಲ ಇತ್ತಿನಂಚುತ್ತಿನ ಸಾನ್ನಿಧ್ಯ ಆ ಕೆಲ್ಲ ಪುತ್ತೇಡು ಕಲ್ಲುಟ್ಟಿನ ಒಂಜಿ ಉಗಮದ ಕತೆ ದಾದ? ಉಗಮದ ಕತೆ ದಾದ ಬಣ್ಣಂದಾಂಡ ಈ ಭೂಮಿಡು ಮಾತ ದೈವ ದೇವಿಯರಿನ ಆರಾಧನೆ ಮಲ್ತೊಂದಿತ್ತಿನ ಪೊರ್ತು. ಇತ್ತ ಮೂಲತ ಕಾರಣ ಪೋಡುಂದಾಂಡ ಈ ಕೆಲ್ಲತ್ತೆ ಮಾರನಾಡ ಪನ್ಪುನಂಚಿನ ರಡ್ಡು ಊರು. ರಡ್ಡು ಊರ. ಆ ರಡ್ಡು ಊರುಗು ಕಾರ್ಲಲ ಬೆದ್ರಲ ಇಂಚಿದ್ದು ವೇಣೂರುಡು ತಿಮ್ಮಣ್ಣ ಜಿಲ್ಲೆಯ ಕಾಲ. ಜಿಲ್ಲೆಯ ಕಾಲ. ಅಕ್ಲು ಪಾಪದ ಅರಸನ ಅಕ್ಲೇನಕ ಪೊರ್ತು. ಐದು ಬೊಕ್ಕ ಈ ಮುಲ್ಕಿ ಸೀಮೆ ಬತ್ತಂಡ ಚೌಟ ಅರಸನ ಪೊರ್ತು. ಈ ಬೆದ್ರಾದ ಬೆದ್ರಾಗ್ಲ ಚೌಟ ಅರಸು ಮೂರು ಮುಲ್ಕಿ ಸೀಮೆಟ್ಲ ಒಂಜಿ ಹಂತ ಎತ್ತನ ಅಕ್ಲೆ. ಆನಂದಾಂಡ ಐಕ್ ಈ ಕೆಲ್ಲತ್ತೆ ಮಾರ್ನಾಡು ಬೆದ್ರದ ಅರಮನೆ ಐತೊಂಜಿ ಉಲಿರೋಡಿ ಅರಮನೆ ಮಾಡೋದುಂಟು. ಆ ಉಲಿರೋಡಿ ಅರಮನೆ ಐತೆ ಇಡೇಟ್ ಮೂಲು ಪುತ್ತಿಗೆಡ್ ಒಂಜಿ ಕಾಯರಮಂಜ ಅರಮನೆ. ಕಾಯರಮಂಜ ಅರಮನೆ ಅಬ್ಬೆಡ್ಲೇನ ಅವಳು ಪೊನ್ನಾರಸ್ಥಾನ. ಪೊನ್ನಾರಸ್ಥಾನ. ಪೊನ್ನಾರಸ್ಥಾನ ಇಪ್ಪುನಾಗ ಆ ಪೊನ್ನಾರಸ್ಥಾನ ಇಪ್ಪುನಾಗ ಆ ಪೊರ್ತುಡು ಕಾ ಬೆದ್ರದ ಉಲಿರೋಡಿದ ಅರಮನೆಗೆ ಬಾಕಿಲ್ ಬಾಡಿಯರು. ಆ ಬಾಕಿಲ್ ಬಾಡ್ದು ಉಂತುಂಡು ಮೂಲು ದಾದ ಬಣಂದಂಡ ಈ ರಾಜ ಆಲುವಿಕೆ ಒಂದಿತ್ತುಂಡು. ಆ ರಾಜ ಆಲುವಿಕೆ ಆಪನಂಚಿನ ಗಲಿಗೇಡು ಸಮ್ಮುನಾರಾಯಣ ಅಚ್ಚವೇಲ ಈರಮ್ಮ ಅಚ್ಚವೇದಿ ಅಚ್ಚವೇದಿಲ ಅಕ್ಲೆಗೆ ಪುಟ್ಟಿನಂಚಿನ ಜೋಕುಲು ಐವೇರು ಅಂದು ನಲ್ವೇರು ಸುರುಕು ಪುಟ್ಟುವೇರು. ಬಾಲ ಬಡಪತ್ತ ದಿನ ಬರ್ತುಂಡು. ಬಾಲ ಬಡಪತ್ತ ದಿನ ಬರ್ಪುನಂಚಿನ ಗಲಿಗೇಡು ಜೋಕುಲು ಎಲ್ಲಿಬೋದು ಮಲ್ಲ ಅನಗ ಜಾತಿ ಕಟ್ಟಡು ನೂಲ ಜನರ ಪಾಡೋಡು, ನೀತಿಗೆ ನೆರಿಕುಂಟು ತುತ್ತೋಡು. ಈ ನೀತಿಗೆ ನೆರಿಕುಂಟು ತುತ್ತು ಜಾತಿಗೆ ನೂಲ ಜನರ ಪಾದ ಕಲ್ಪನಾ ಬೇಲೆ ಕಲ್ಪೋಡು ನಲ್ವೇರು ಜೋಕುಲಿಗೆ ಬೇಲೆ ಕೊಡ್ತು ಕಡಪುಡಿಯರು. ಬೇಲೆ ಕೊಡ್ತು ಕಡಪುರಂಚಿನ ಗಲಿಗೇಡು ಅಚ್ಚವೇದಿಗೆ ಬಂಜಿಗೇಲು ಸಿಂಗೋಲು ಸಿಗೇಂಡು. ಈ ಬಂಜಿಗೇಲು ತಿಂಗೋಲು ಸಿಗೇಪುರಂಚಿನ ಗಲಿಗೇಡು ಕರ್ತು ಮುಸಾರ್ಲ ಪಟ್ಟ ಶ್ರವಣ ಗೋಲ ಆ ಸೀಮೆ ಇದು ಓಲೆ ಬತ್ತಲು ಕೆಲ್ಲತ್ತೆ ಮಾರನಾಡ ದೇಶಡು ಅಚ್ಚವೇ ಉಲ್ಲೆಗೆ ಬಾರಿ ಮಲ್ಲ ಶಿಲ್ಪಿಗೆ ಎಂದು. ಆ ಶಿಲ್ಪಿ ಆದವರವರು ಓಲೆನ ಓದುತ್ತರ ಮಲ್ಪುನಾಗ ಓಲೆನ ಓದುತ್ತರ ಮಲ್ತಿರು. ದೇವರುಂಡು ದೇವಾಲಜ್ಜಿ, ದೈವ ಉಂಡು ಪಜ್ಜಿ ಮಾಡಜ್ಜಿ, ದೇವರಿಗೆ ಮೂರ್ತಿ ಆವಡು, ಮಾಡ ಕಟ್ಟೋಡು, ದೈವ ನಂಬೋಡು, ಚತುರ್ಮುಖ ಬಸದಿ ಆವಡು, ಬೊಟ್ಟ ಕಟ್ಟತು ಬಲಿರು ಮಲ್ತು ಗುಮ್ಮಡ ದೇವರೇ ನಿರ್ಮಾಣ ಮಲ್ಪೋಡು ಬಂಡೇರು. ಆ ಬುರ್ತುಡು ಓಲೆನ ಓದು ನಂಚಿನ ಗಲಿಗೇಡು ಓಲೆನ ಓದಿಯರು. ಈ ಓಲೆದ ಮನೆ ದುಂಬಪ್ಪ ಪೋಲ ನಿನ್ನ ಬೇರಿಕೊಂಡು ಯಾನು ಬರಪೆ, ನಿನ್ನ ಬೇರಿಕೊಂಡು ಯಾನು ಬರಪೆ ಎನ್ನ ಅಚ್ಚೋದಿಗೆ ಬಂಜಿಗೆ 7 ತಿಂಗಳು ಸಿಗೇಪುನ ಕಾಲ ಒಂದು. ಈ ಕಾಲೋಡು ಬಂಜಿಗೆ ಸಿಗೇಪುನ ಕಾಲ ಎಲ್ಲದಾತ್ಮ ದಿನಕ್ಕೆ ಯಾನ್ ಬರಪೆ ಅಂತ ಭಾಷೆ ಬಂಡೇರು. ಆ ಬುರ್ತುಡು ಲೆಕ್ಕದ ಕೋಲು ಮಾಕಾಲಿ ಮಾಡು ಭೀಮ ಕೋದಂಟಿ ಮಾತ ಮತ್ತದು ಬಾಲಮಿ ಪೋರ ಕಲ್ಲಗುರಿ ಪೇರ್ಗೆ ಪೆತ್ತ ಬೆಂಜನೋಗಿ ಎರ್ಮೆ ಮೀಯರ ಕೆರೆ ಮಾತ ತೋಡೈರು. ಅವು ಇತ್ತೆಲ್ಲ ಕೆಂಕ್ಲಿನ ಕೆಲತೆ ಮಾರಡು ಐಗುಂಡಿ ಸಮಸ್ಥಾನ ಮಾಡೋದು. ಐಗುಂಡಿ ಸಮಸ್ಥಾನೋಡು ಮಾತ ದೋಡಿ ದೋಡನೆ ಮಲ್ತಿರಿ. ಇನಿ ಪೋಯಿನ ಅಚ್ಚವೆ ಏಪ ಬರುವಾರು ಕೆನ್ನಗ ಆಯ್ನಾತ್ ಬೇಗ ಬರುವೆ ವೇಲೆ ಕಡೆಸಿಂಡ ಮಗೆ ಪುಟ್ಟಿ ಎಂದಂಡ ಯಾನಿತ್ತನ ರಾಜ ಕೊಡ್ದು ಕಡಲ ಬಂಡೇರು. ಆ ಬೊಡ್ತುಡು ಕಣ್ಣದ ಕಣನೀರು ಬಿಡಿಯರು ಎನ್ನ ಉಂಗುಷ್ಟು ಎಂಕು ತೋಜಿ ಅಚ್ಚಾವ ಐನಾತ್ ಬೇಗ ಬಲ್ಲೆ ಬಂಡೇರು. ವಿಶ್ವಕರ್ಮ ಬಾಲಬ್ರಹ್ಮಾಚಾರ್ಯ ಅಪ್ಪೆ ಕಾಲಿಕಾಂಬ ಗುರು ಕಾಲಿಕಾಂಬನ ಮಾತ ಎನ್ನುದು ಕೆಲ್ಲತ್ತೆ ಮಾರಾಟ ದೇಶನು ಬುಡಿಯರು. ಕೆಲ್ಲತ್ತೆ ಮಾರಾಟ ದೇಶ ಬೊಂಡ ಮೀಲ ಮೂಲ ಐತ ಜಾಗದ ಬುದರ್ ಮೀಲ ಬಂಡದು. ಮೀಲ ಮೀಲ ಆ ಮೀಲ ಬಂಡಸಾಲೆ ಬಂಡದು. ಮೀಲ ಬಂಡಸಾಲೆ ಅಕಲಿ ಇತ್ತು ನಂಚಿನ ಪೊರ್ತು. ಆಂಡಂದಾಂಡ 5 ಬೊಕ್ಕ ಕೆಲ್ಲತ್ತೆ ಮಾರಾಟ ದೇಶನು ಬುಡಿಯರು. ಕರ್ತು ಮುಸರ್ಲಾ ಪಟ್ಟ ಪೋಯರು. ಕರ್ತು ಮುಸರ್ಲಾ ಪಟ್ಟ ಹೋದು ದೂರ ತೂತಿರಿ ಮುಟ್ಟಗು ಬೋತಿರಿ ಅಚ್ಚವೆ. ಅರಸನು ತೂದು ಕರ್ತುಲೆ ಸೋಲೈತು ಸೊಲ್ಮೆ ಸಂದ ಎಂದು ಬಂಡೀರು. ಬತ್ತನ ಅಚ್ಚವ ಬಂಡೇರು. ಉಲ್ಲಾರ ಮುಕ್ಕಾರು ಮುತ್ತಿಗಿಂಡೆ ನೀರು ಕೊರಿಯರು. ಬೇಲೆಗೆ ಇಡಬರಿಯರಿ ಪತ್ತಲ ಬಂಡೇರು. ಮನದಾಂದ ಮದಿವುಲ್ಲ ಪೊರ್ತುಗು ಬೇಲೆಗೆ ಇಡಬಡಿಯರಿ ಪತ್ತರ ಪೋಯರು. ಬೇಲೆಗೆ ಬುಡಾಪುನ ಜೋಡು ದೊಡೆನ ತೊಯ್ಯಪ್ಪಲೆ ಬಂಡೇರು. ಬೊಟ್ಟ ಕಡುಪೋಡು ಬೊಲಿರ ಮಲ್ಪೋಡು ಬಂಡೇರು. ಆ ಬೊಡ್ತುಡು ದೋಡು ದೊಡೆನ ಮಲ್ತದು ಬೊಟ್ಟ ಕಡುಪೋಡು ಬೊಲಿರ ಮಲ್ಪೋಡು ಬಂಡದು ಬೀದಿಡು ಬ್ರಹ್ಮಲಿಂಗೇಶ್ವರ ದೇವರು, ನೀರುಡು ನೀಲಕಂಠೇಶ್ವರ ದೇವರು, ಚತುರ್ಮುಖ ಬಸದಿ ಗೊಮ್ಮಡ ದೇವರನ ಬೇಲೆ ಮಲ್ತದು ವರ್ಷ 14 ಕರೀಂಡು. ವರ್ಷ 14 ಕರೀನಂಚಿನ ಗಲಿಗಿಡು ಮೂಲು ಕೆಲ್ಲತ್ತೆ ಮಾರಾಟ ದೇಸೋಡು ಇರುವೇರು ಜೋಕುಲು ಪುಟ್ಟು ಪುಟ್ಟುದಾತೇರು. ಅಮರ ಜೋಕು ಅಮರ ಜೋಕುಲು ವೀರೆಲ್ಲ ಸತ್ಯಮ್ಮಲ ಅಂದು. ಆ ಪೊರ್ತುಡು ಗೊಬ್ಬುದ ಕಲಟ್ಟು ಮಾನೋಗು ಹೀನ ಮಲ್ತೀರು. ಅಮ್ಮೆ ದಾಂತಿ ನಮಗೆ ಬತ್ತಿ ಗೊಬ್ಬುದ ಕಲಕು ಸೇರವರ ಬಲ್ಲಿ ನಿನ್ನ ಅಮ್ಮೆ ಇರಂದಕ್ಕೆ ಎನ್ನಗ ಮನಸ್ಸು ಬೇನೆ ದಿಂಜಿದು ಪಾರು ಬತ್ತ ಅಪ್ಪೆನ ಪಾದ ಬತ್ತಿ. ಆ ಪೊರ್ತುಡು ದಾನೆ ಮಗ ಬುಲ್ತ ಈತ್ನೆಟ್ಟ ಬುಲಿಪಂದ ದಾನೆ ಬುಲಿಪಂದಕ್ಕೆ ಎನ್ನಗ ಆ ಪೊರ್ತುಡು ವೀರ ಬಣ್ಪುನ ಪೊರ್ತು ಏರಪ್ಪೆ ಮಾತೆರಿಗೆ ಅಮ್ಮೆ ಬಣ್ಪುನ ಒಂಚಿನ ಪಿಂಬರ ಉಂಡು. ಎಂಕ ಆ ಪಿಂಬರ ಉಂಡೈಜ್ಜಂದ ಕೇಂಡಿರು. ಆ ಕೇಂದ್ರ ಇಪ್ಪರ ಉಲ್ಲೇರು ಮಗ ಇಪ್ಪರ ಉಲ್ಲೇರು ಕರ್ತು ಮುಸಾರ್ಲ ಪಟ್ಟೋಗು ಬೇಲೆ ಬೆನಿಯರ ಪೋತಿರು ಬಂಡಿರು. ಆ ಪೊರ್ತುಡು ಬೇಲೆ ಬನಿಯರ ಪೋತು ನಾ ಎಂಕ ಎನ್ನ ಅಮ್ಮೆರೆಂತು ಓಡು ಅಪ್ಪೆ ಅಮ್ಮೆರ್ನ ಬೇಲೆ ಕಲ್ಪೋಡು ಪಣ್ಣಾಗ ಆ ಪೊರ್ತುಡು ಅಪ್ಪೆ ಈಗ ಇರವೇದಿ ದಾದ ಬಂಡೇರ ಬಣ್ಣಂದಾಂಡ ಕೀರ್ಕಲ್ದ ಅಮ್ಮೆಸು ತೆಕ್ಕುದುಜಿ ಮಗ ಅಮ್ಮೆರೇನ ಒಡೆ ನಾಡೊಂದು ಒಪ್ಪಂದು ಕೇಂಡಿರು. ಯಾನು ನಾಡೊಂದು ಒಪ್ಪೆ ಅಂದು ಪನ್ಪುನ ಭಾಷೆ ಪಣ್ಣ ಅಪ್ಪೆನ ಪಾದ ಪತ್ತಿಯರು. ಅಪ್ಪೆನ ಪಾದ ಪತ್ತದು ಈರೆಬೆರಡೂರು ಕಡತದು ಕಾಂತಮಗಿಲ ಕಡತದು ಶ್ರವಣ ಬಲಕುಲ ಸಂದು ನಂಚಿನ ಪೊರ್ತುಡು ದೂರೋಡು ಬೊಲಿಯ ಕುದುರೆ ಅಮ್ಮೇರನ್ ತುತ್ತು. ಅಮ್ಮೇರನ್ ತೂತು ಮುಟ್ಟ ಪೋನಾಗ ಬೊಲಿಯ ಕುದುರೆ ನಂಚಿನ ಅಚ್ಚವೆ ಏರು ಮಗ ಈ ಒಲ್ತು ಬತ್ತನ ಎಂದು ಕೇಂಡಿರು. ಅರಸು ಮಗೆ ಮುದ್ದು ಕುಮಾರೇನ, ಸಿಟ್ಟಿಮಗೆ ಸೇನವೇನ, ಬಂಟಮಗೆ ಬಾರಾಗೇನ ಅಂತ ಕೇಂಡಿರು. ಅರಸು ಮಗ ಅರಸು ಮಗೆ ಮುದ್ದು ಕುಮಾರ ಅತ್ತು, ಸಿಟ್ಟಿಮಗೆ ಸೇನವೆತ್ತು, ಬಂಟಮಗೆ ಬಾರಾಗೆ ಅತ್ಯಾನ. ಆ ಬುಡ್ತುಡು ಈ ಒಲ್ತು ಬತ್ತನಿಗೆ ಎನ್ನಗ ಕೆಲ್ಲತ್ತೆ ದೇಶ ಹೊಡೆದು ಬತ್ತೆ ಬಂಡಿರು. ಆ ಬುಡ್ತುಡು ಆ ಅಜ್ಜವ ಮಗೇನ ಅಂತ ಕೇಂಡಿರು. ಆ ಬುಡ್ತುಡು ಬೊಲಿಯ ಕುದುರೆ ಜತ್ತಿರು. ಬಾಲ ವೀರನ ತರ್ಕ ಬತ್ತೀರು. ಆ ಪೊರ್ತುಡು ಅಪ್ಪೆ ಇಂಚೊಲ್ಲೋಲು, ಇಲ್ಲಡು ಮಾತ ಇಂಚೊಲ್ಲೇರು, ಇಲ್ಲದ ಸುದ್ದಿ ಮದ್ದಿ ಮಾಮಾತ ಕೇಂಡೇರು.